ಈ ಮಾತಾಡಿದ್ರೆ ನಮಸ್ಕಾರ. ಇನಿ ನಾನೊಂದು ಹೊಸ ವೀಡಿಯೋ ತೊಟ್ಟು ಇನಿ ಬೈದೆ ನಾನು ಇನಿ ವಿಶೇಷದಾದ ಪಂಡ ಇನಿ ಯಾರು ಕಂಡದಲ್ಪಲ್ಲ ಫುಲ್ಲು ಬೈಲಿಡುಲ್ಲೆ. ಸೊ ಬೈಲದಲ್ಪ ಫುಲ್ಲು ಬರ್ಸ ಇನಿ ಒಂಜಿ 2 ದಿನ ಜೋರು ಬರ್ಸ ಬೈದಿಡು ಅಂಚಂತ ಪುನಃ ಫುಲ್ಲು ಕಂಡು ಫುಲ್ಲು ನೀರು ಆತನ ಇತ್ತೆ ಪೂರ ದಪ್ಪ ಪೂರ ಪಿದಾಡ್ತೀರಿ ಪೂರ ತೋಲಿ ಫುಲ್ಲು ಪೂರ ದಪ್ಪರೆ ಪೂರ ರೆಡಿ ಮಾಡ್ತೀರಿ ಪೂರ ಪೂರ ನೇಜ್ ನಟ್ರಿಗೆ ಕೆಲವು ಕಡೆ ಪೂರ ನೇಜ್ ಪಾಡಿಯೇರಿ ನಮಗೆ ಜೋರು ಬರ್ಸ ಬರ್ನಾಗ ಏನಾರ ತಿನ್ಕಂದು ಭಾರಿ ಮನಸ್ಸಾಪುಂಡು ಬೆಚ್ಚ ಬೆಚ್ಚ ಏನಾರ ಮಲ್ತ ತಿನ್ಕ ಬಂದು ಅಂಚನೆ ಎಂಕಿನಿ ನಾನ್ ವೆಜ್ಡ್ ಜಂಜಿ ತಿಂದರೆ ಮಸ್ತ್ ಮನಸ್ಸಾತನು. ಸೊ ಇನ್ನು ನಾನು ಜಂಜಿ ಸುಕ್ಕ ಮಲ್ಪರಿಲ್ಲ ನಮ್ಮ ಮುಲ್ಪ ಜಂಜಿ ಎಂಚ ಸುಕ್ಕ ಮಲ್ಪುರಂದು ಪೂರ ನಿಗಲೆ ಪಂದು ಕೊರಲೆ ಅಂಚನೆ ನಿಗಲೆ ಮಾತ್ರೆ ಜಂಜಿ ನೀ ತಿನ್ಪರೆಗಿಲ್ಲ. ಅಮ್ಮ ಜಂಜಿ ಕ್ಲೀನ್ ಮಲ್ತೊಂದುಲ್ಲೇರು ಇನಿ ಜಂಜಿ ಸುಕ್ಕ ಯಾರು ಮಲ್ತೊಂದಿಜ್ಜಿ ಅನ್ನ ಪಲ್ದಿ ಮಲ್ಪೋಲು ಜಂಜಿ. ಸೊ ಅಲ್ಲಿ ಭಾರಿ ಅಟಿನ ಮರ ಮಸ್ತ್ ಲಾಯ್ಕ್ ಮಲ್ಪೋಲು. ಸೊ ನಮ್ಮ ಒಂಜಿ ತುಳುನಾಡ್ದ ಏನು ಮಾತ ರೆಸಿಪಿ ಬರೋಬರುಂಡು ಏನು ಮಸ್ತ್ ಪೂರ ರೆಸಿಪಿನ ಭಾರಿ ಶೋಕ್ ಮಲ್ಪೋದು. ಜಂಜಿದು ಮಾಸ ಅಂತ ಕಮ್ಮಿ ಉಂಟು ಅದು ಇತ್ತೆ ಜಂಜಿ ಸುಕ್ಕ ಮಾಡ್ತಾರೆ. ಫಸ್ಟ್ ನಮ್ಮ ಮಸಾಲ ಪೌಡರ್ ಮಾಡ್ಕೊಡು. ಫಸ್ಟ್ ಚೂರು ಬಣದ ಎಣ್ಣೆ ಮಾಡೋದು ಚೂರು ಖಾರದ ಎಣ್ಣೆ ಆಡುವಾಗ ಮತ್ತೆ ಮುಂಚಿ ಫ್ರೈ ಆಗಬೇಕು ಅಂತ ಅವನ ಬ್ಯಾತರಿಗೆ ಇರ್ತೀವಿ ಸೈಡ್ ಆಡ್ಬೇಕ ಅವೇ ಫ್ರೈ ಬಗ್ಗೆ ಒಂಜಿ ಕೊತ್ತಂಬರಿ ಸೊಪ್ಪು ಪಾಡು ಒಂದು ಕೊತ್ತಂಬರಿ ಪಾಡ್ದು ಆಡ್ಬೇಕ ಅಂತ ಜೀರಿಗೆ ಆಡ್ಬೇಕ ಮತ್ತು ಸಾಸಿವೆ ಅದಕ್ಕೆ ಚೂರು ಮೆತ್ತೆ ಮಾಡು ಮತ್ತೆ ಚೂರು ಆಡ್ಬೇಕು ಅಂತ ಬೇಯಿಸೋ ಮತ್ತೆ ಮಾಡೋದು ಅಂತೆ ಹೇಳಬೇಕು ಅಂತ ಗರಂ ಮಸಾಲ ಚೂಪಾಡೋದು ಚೂರು ಗರಂ ಮಸಾಲ ಮುಂದೆಲ್ಲ ಒಂದ ಫ್ರೈ ಬೆಕ್ಕೆ ಮಾಡೋದು. ಮುಂದೆ ಈ ತವಿನ ಲಾಯ್ಕ್ ಮತ್ತು ನಮ್ಮ ಮಿಕ್ಸಿ ಪಾಡ್ದು ಪೌಡರ್ ಮಾಡಿಕೊಡು. ನಮ್ಮ ಪೌಡರ್ ಮಸಾಲದ ಪೌಡರ್ ರೆಡಿ ಆಗ್ತದೆ. ಮತ್ತೆ ತಾರ ಇದು ಲಾಯ್ಕ್ ಮತ್ತು ಫ್ರೈ ಪ್ಯಾನ್ ಮತ್ತೆ ಫ್ರೈ ಮಾಡಿಕೊಡು. ತಾರ ಇದು ತಾರ ಮತ್ತೆ ಬ್ರೌನ್ ಕಲರ್ ಬೇಕಾ ದೆಪ್ಪೊಡು. ಮುಂದಿನ ಬಕ ಸೀದಾ ಈಗ ನಮ್ಮ ಫ್ರೈ ಮಲ್ದಿನ ತಾರ ಇದು ಒಂತೆ ಮಾಡೋದು. ಬಕವಂತೆ ಬೆಳ್ಳುಳ್ಳಿ ಒಂಚೂರು ಬೆಳ್ಳುಳ್ಳಿ ಗುದ್ದುದು ಐಕೆ ಮಾಡೋದು. ಇದೆಲ್ಲ ಹಾಕಿ ಮತ್ತು ರೆಡ್ಡೆಲ್ಲ ಮಿಕ್ಸ್ ಮಾಡಿಕೊಡು ಪೂರ ಒಟ್ಟಿಗೆ. ಮುಂದಿನ ಪಕ್ಕ ಒಂದು ಪಿಜನ್ ಕೊಡು ಲೈಕ್ ಸೈಟ್
ಬೆಸ್ಟ್ ಉಂಟು ನಾನು ಅಂತೆ ಸಪ್ಪಾಯ ಕಪಿಜನ್ ಒಂದು ಚಮಚ ಒಂದು ಸಾಸಿವೆ ಮಾಡೋದು ಫಸ್ಟ್. ಆಗ್ಬೇಕಾ ಬೇಯಿಸ್ಬೇಕು. ಆಗ್ಬೇಕಾ ಒಂದು ರಬ್ಬೆ ನೀರುಳ್ಳಿ ಮಾಡೋದು. ನಂತರ ಹಾಕಿ ಒಂದು ಫ್ರೈ ಮಾಡ್ತದೆ ನೋಡು. ಒಂದು ಫ್ರೈ ಆಗ್ಬೇಕಾ ಅಂತ ಶುಂಠಿನ ಗುದ್ದುದು ಸೀದಾ ಮಾಡೋದು ನೆಕ್ಕೆ. ಆಡ್ಬೇಕಾ 3 ದಿಕ್ಕಿನ ಟೊಮೆಟೊನ ಒಂಜಿ ಟೊಮೆಟೊನ ಎಕ್ಪಾರು ಡೈರೆಕ್ಟ್ ಸೀದಾ. ಆಡ್ಬೇಕಾ ಒಂಚೂರು ಮಂಜೂರು ಮಾಡೋದು. ಮೆಕ್ಕರ ಸೀದಾ ನಮ್ಮ ಜಂಜಿಗೆ ಸೀದಾ ಮಾಡೋದು ಮೆಕ್ಕಿ. ಕೊಂಚ ಬಾಯಿಗೆ ಇದು ಬಿಡೋದು ಆಯ್ತಾ. ನೀರು ಪೂರ ಬಿಡ್ಕೊಡು ಜಂಜಿದ ಒಂದು ಅದೋಡು ನೀರು ಬಿಡೋದು. ಒಂದು ಆ ನೀರು ಬಿಡಾಗ ಒಂಚೂರು ಉಪ್ಪು ಮಾಡೋದಾಯ್ತು. ಜಂಜಿ ಮತ್ತೆ ಬೇಯ್ತಾ ಆಗ್ಬೇಕಾ ಈ ಪೌಡರ್ನ ಪೂರ ಮಸಾಲ ಪೌಡರ್ ಮಿಕ್ಸ್ ಮಾಡೋದು ಡೈರೆಕ್ಟ್. ಆಮೇಲೆ ಹಾಕೊಂಡು ಮಿಕ್ಸ್ ಮಾಡ್ಕೊಡು. ಒಂಚೂರು ಒಂಚೂರು ನೀರು ಮಾಡೋದು ಆಯಿತಾ. ಮಿಕ್ಸ್ ಹಿಡಿದ ಮಸಾಲ ಬಿಡಿ ಒಂಚೂರು ನೀರು ಪಾಯ್ತಾ ನೀರು ಮಿಕ್ಸ್ ಮಾಡೋದು ಸೀದಾ. ಆಡ್ಬೇಕಾ ನಮ್ಮ ಖಾರ ಒಂದು ಮಲ್ದಿನ ಫ್ರೈ ಮಲ್ದಿನ ಮಿಕ್ಸಿ ಡೈರೆಕ್ಟ್ ಮಾಡೋದು. ಖಾರದ ಚೂರು ಮತ್ತೆ ಮಿಕ್ಸ್ ಮಾಡ್ಬೋದು. ಲಾಸ್ಟಿಗೆ ಬೇಯ್ತು ಲಾಸ್ಟ್ ಕೊತ್ತಂಬರಿ ಸೊಪ್ಪು ಮಿಕ್ಸ್ ಮಾಡಿಬಿಡೋದು. ನಮ್ಮ ಜಂಜಿ ಸುಕ್ಕ ರೆಡಿ ಉಂಡು. ಬೇರೆ ಮಾತ್ರ ತಿರ್ಕೊಂಡು ಮಾತೆಲ್ಲ ಬಲ್ಲೆ ಜಂಜಿ ಸುಕ್ಕ. ಜಂಜಿ ಸುಕ್ಕ ತಿಂದು ನನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪರೆ ಮಾತನ್ನೇ ಬಿಡುಡ್ಸಿ ಮಾತೆಲ್ಲ ಚೆನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಲೆ.